Hey fam, welcome back to my new vlog. ಮಾತಾಡಲಿ ಚಲೋ, I hope ನಿಕಲ್ ಪೂರ ಹುಷಾರ್ಲ ಪಂದಿಲ್ತೆ. ಎಂಕಲ್ಲ ಹುಷಾರಲ್ಲ. ನಿಕಲ್ ತುಂಬದ ವಿಡಿಯೋ ತೂಯರತ್ತೆ, ಎಂಕಲ್ ಬ್ಯಾಂಗ್ಳೂರಿಗೆ ಏತ ಬಂಗ ಬತ್ತ ಬತ್ತ ಪಂದು ಒಂದು ಆಯ್ತಾ. ನೆಕ್ಸ್ಟ್ ಡೇ ಎಂಕಲ್ ಮೆಗ್ದಿನ ಮದ್ಮೆಗೆ ಎಂಕ್ಲೆಗ್ ಸಾರಿ ಪರ್ಚೇಸ್ ಇತ್ತು. ಸೊ ಅಂಚ ಸಾರಿ ದೆಪ್ಪರೆ ಪಂದು ಶಾಪ್ ಪೋದಿಲ್ಲ. ಸೊ ಅಂಚ ಅವ್ಲು ವಿಡಿಯೋ ಪಾಡ್ದೆ. ಕಂಪ್ಲೀಟ್ ವ್ಲಾಗ್ ತೂಲೆ. ಆಮೈತೆ ಪೋದಿಲ್ಲ ಶಾಪಿಂಗ್. ಸೊ ಒಡೆ ಪೋಪಿನ ಒಂದು ಗೊತ್ತಿಸಿ ಪೋಂದಿಲ್ಲ. ಜನ ಗೊತ್ತಿಲ್ಲ ಸಿಂಚುಗ ನಮನ ಪೊರ್ಲು ಬಾರಿ ಸ್ಟೈಲ್ ಆತಲ್ರಿ. ಮೂಲಲ್ಲಿ ಕಕ್ಕು ನಾವು ಕೊಲ್ದು ಎದುರುಡು. ಓ ಹಾಯ್, ನಮ್ಮ ಪೋಂದಿಲ್ಲ ನೀವು ಬ್ಯಾಂಗ್ಳೂರ್ ಹೋದಾದ ವಿಡಿಯೋ ಕಂಟಿನ್ಯೂ ಅಂತ ಬೆಟ್ಟು ಬರ್ತಿತ್ತ ಪೋಂದಿಲ್ಲ. ನಡ್ಕೊಂಡು ಗಾಡಿ ಜತ್ತದೆ. ಹೋಗ್ತೀನಿ ಮೆಟ್ರೋ ಅದು ಈಗ ಬೋರೆ. ನಮ್ಮ ಎದುರು ಪೋಪಿಲ್ ಮಕ್ಕಳು. ಸರಿತಕ್ಕ, ಹಾಯ್. ಏನ ಮೆಟ್ರೋಗ? ಹಾ, ಇದು ನಮ್ಮ ಮೆಟ್ರೋ ಪೋಪಿಲೆ. ಫುಲ್ ಸ್ಕೂಟಿ ಪಾರ್ಕಿಂಗ್ ಉಂಡು. ಓ ಬೋರ್ಡು ನಮ್ಮದೇ ತೊಂಬರೋಲಿ. ಅದು ಇಚ್ಚಿ ಏರ ಪಾಪ ಉತ್ತದ ಪೋತಿ ಬೋಲು. ಯಾರು ಮಕ್ಳೆಲ್ಲ ಉತ್ತ ಇದು ಚುರುತ್ತಲೆ ಉತ್ತಲೆ ಎಂದು ಮೆಟ್ರೋ ಪೋದಿಲ್ಲ. ಹೋದು ಬಿಡೆ ಬಂತೆ. ನಾ ಮೆಟ್ರೋದಡೆ ಬತ್ತ ಮುಲಿತ ಟಿಕೆಟ್ ಮಂತದ್ದು ಮೆಟ್ರೋ ಪೋಡು ಆಡ್ಬೇಕು ಪೂರ ಮೆಟ್ರೋ ಸ್ಟೇಷನ್. ಎಷ್ಟು ಜನ ನಾವು? ಹಾಕ್ಲಿಕ್ಕಿಜ್ಜಿ ಜೋಕ್ಲೆ ಜೋಕ್ಲೆಗಿಜ್ಜಿ ಜೋಕ್ಲೆ. ಅವ್ರಿಗೆ ನನ್ನ ನಾನು ಇಟ್ಕೊಂಡು ಹೋಗ್ತೇನೆ. ನಂಗೆ ಫೋನ್ ಮೂಲು ಕಾಯಿನಲ್ಲಿ ಪಾಡ್ಲೆ ಪೋಲೆ ಹಣ್ಣು ಪೋ ಕಾಯಿಲ್ ಪಾಡ್ಲು ಪೋಪು ಕಾಯಿಲ್ ಪಾಡ್ಲು ಪೋಪು. ಒಂಜಿ ಸೇವೆ ಆಂಡ್ರಿ ನನ್ನ ಇತ್ತೆ ಪಿರ ಬೋಡು. ಈ ಕಾಯಿಲ್, ಈ ಕಾಯಿಲ್ ಮೆಟ್ರೋ ಬೋರ್ಡ್, ಈ ಕಾಯಿಲ್ ಬೋರ್ಡ್. ಏಳು ಕಾಯಿಲ್ ಪೋಯ್ತು ಪೋಯ್ತು. ನೋಡಲ್ಲ, ಸ್ಟೆಪ್ ಉಂಟು, ಸ್ಟೆಪ್ ಕೊಡ. ಮೆಟ್ರೋ ಮೆಟ್ರೋ ನಾವ ಇತ್ತೆ ನೆಟ್ಟು ಪೋಪ ತೂಲೆ. ಎಂಕೊಂದು ಪೋಡಿಗೆ ಎಂಕ್ಲ ಪೋಡಿಗೆನೆ. ಇಬ್ಬು ಯಾರು ನಡಿಕೆ ಅಲ್ಲ ಇಂಚ ಸರಿ ತನಕ ಬಾಕಿ ಅಂತೀರಿ ಅವ್ರಿಗೆ. ಅರೆ ಪೋಡಿಗೆ ಅದು ಪಾಪ ಕುರ್ತು ಪೋಯಿಗೆ ಸೀದಾ. ಮೆಟ್ರೋ ಬಿದಂಡು ಹೋದಲ್ಲ. ಈ ರೈಲು ಹೊರಟಿದೆ. ಅಪ್ಪನ ಅಪ್ಪನ ಕಾರ್ನ ವಾಯ್ಸ್ ತಾರಿದ್ದೇವೆ ಮೆಮೊರಿ ಕಾರ್ನ ವಾಯ್ಸ್. ಹೋಲ್ದು ನಮ್ಮ ನೆಕ್ಲೆ ಖುಷಿ ತುಲೆ ಜೋಕಲ್ ಹಾಂಚುಲು ಬಾಬುಷು. ಏ ಪಾಂಚು ಪಾಂಚು ಪೋಲ್ದಿಲ್ಲ ಸಾರಿ ಪರ್ಚೇಸ್ ಓಲ್ಗೆ ಫುಲ್ ಗೊತ್ತಿಜ್ಜಿ. ಸುಮಾರು ಶಾಪ್ ಉಂಟು. ಮಲ್ಲಾಲ್ ಕಡೆ ಪೋಂಡ ಕಾಸ್ಟ್ಲಿ ಆಪುಂಡು. ನಾವು ಎಲ್ಲೇಕೆ ನೂರ್ಗ ಸ್ಟ್ರಾಬೆರಿ ಬೆರೀಸ್ ನಾನು ವಿಡಿಯೋ ನೋಡಿದ್ದೇನೆ, ವಿಡಿಯೋ ನೋಡಿದ್ದೇನಂತ. ಸಾರಿಗ ಏರವ್ರಿ ಜಪ್ಪೆ. ಸೀರೆ ಉಂಡು ಒಂದು ಫುಲ್ ಫುಲ್ ಉಂಡು. ಯಾಕಂದ್ರೆ ಚಿಕ್ಕಪೇಟೆಗೆ ಬತ್ತಿಲ್ಲಿತ್ತೆ. ಚುಚ್ಚುಮೆ ಉಲಾಯಿ ಉಲಾಯಿ ಬತ್ತುತ್ತಾರೆ ಗಟಾರದಲ್ಲ ಉಡೆಗೆ ಗೊತ್ತದೆ. ಉಲಾಯಿ ಉಲಾಯಿ ಬತ್ತಲು ಏತು ಡ್ರೆಸ್ ಶಾಪ್ ಉಂಡು. ನಿಮ್ಗೆ ತೂದವರ ಶಾಕ್ ಆಗಿ ಸುಮಾರು. ಅದೇ ಬೆಲ್ಲ ಉಲಾಯಿ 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 ಬತ್ತಲು ಡ್ರೆಸ್ ತೆಪ್ಪ, ಸೀರೆ ತೆಪ್ಪ. ಫ್ಯಾಷನ್ ಮಹಾದೇವ್ ಫ್ಯಾಷನ್ ಗಡಿಗೆ ಪೋಪುನ ಲಾಸ್ಟ್ ಪೋಪುನ ಫುಲ್ ಫ್ಯಾಷನ್ ಉಂಟು. ಫುಲ್ ಬಕೆಟ್ ಉಂಟು ಸೇಲ್. ಜೆಂಟ್ಸ್ ಪೂರ ಜೆಂಟ್ಸ್ ಐಟಮ್. ವಿಡಿಯೋ ಎಲ್ಲ ಉಂಡು ಅನ್ನೋ ಗೊತ್ತಿಜ್ಜಿ. ಪೋಡಿಗೆ ಫುಲ್ ಎರಿಯರ್ಲ. ಈ ಶಾಪ್ ಶಾಪ್ ಶ್ರೀಕಾಂತ್ ಚಿಕೋ ಸಿಲ್ಕ್ಸ್ ಸಾರೀಸ್. ಮೇಡಮ್, ಕೂತ್ಕೊಂಡು. ನೀವು ಟೊಪ್ಪಿ ತೆಗಿಲ್ಲ. ಮೂಲ ಒಂಜಿ ಅನ್ಲಿಮಿಟೆಡ್ ವನಸು ನಂಚ ಬತ್ತಲು ಮೂಲು ಮೆನು ಇನ್ಸ್ಟಾಡ್ ತೂದು ಒಳ್ಳೆ ಬತ್ತಲು. ವನಸು ಅಲ್ಲಿ ಕೊರಡೆ. ನಮ್ಮ ಇಂಚಿಲ್ ಇದೇ ಜಪ್ಕೊಂಡು ಶೇರ್ ಮಾಡಿ. ಬ್ಯಾಗ್. ಸೌಂಡ್ ഒക്കെ പുറത്തേക്ക് എടുത്തിട്ട് ഗ്ലാസ് ഗ്ലാസ് വിട്ട് 200 ರೂಪಾಯಿ ದಂಡ. ರೈಸ್ ಆಡ. ಮಜ್ಜಿಗೆ. ಶಾಪ್ ತಿರ್ಗ ತಿರ್ಗದ ಲಾಸ್ಟ್ ಶಾಪ್ ಬತ್ತ ಫುಲ್ ಲೈನ್. ಅಲ್ಲಿ ಲೆವೆಲ್ ಇಲ್ಲಲ್ಲ, ಬ್ಯಾಲೆನ್ಸ್ ಆಗ್ತಿಲ್ಲ. ಮಂಗಳೂರು. ಹಾ. ತೋರ್ಸ ಕಲರ್ಸ್ ಇದ್ದಾನೆ. ತೋರಿಸಿ. ನೋಡಿ, ಅದರಲ್ಲಿ ಡಿಸೈನ್ ಚೇಂಜ್ ಆಗುತ್ತೆ, ಕಲರ್ಸ್ ಚೇಂಜ್ ಆಗುತ್ತೆ. ನೀವು ಯಾವ್ದು ಹೇಳ್ತೀವಿ ಅದು ಬೇಯಿಸಿ ತೋರಿಸಿದ್ದೀವಿ. ಸಾರಿಗೆ ಶೋಕು ತಿರ್ತುಕೊಳ್ಳರ ಬಾಬು ಶೋ ಖುಷಿ ಅಂತ ಸಾರಿಗೆ ಗೊತ್ತಿಲ್ಲ. ಮ್ಯಾರೇಜ್ ಫಂಕ್ಷನ್. ಹಾ, ದೊಡ್ಡ ಸೀರೆ ವರ್ಕ್ ಬೀಡ್ಕೊಲ್ಲದ. ನಿಮಗೆ ಪ್ಯಾಟರ್ನ್ ಮಾಡೋಣ ತೋರಿಸ್ತೀನಿ ಇಲ್ಲಿ. ಓಯ್. ಮೇಡಮ್, ಇದು ಸಾಫ್ಟ್ ಸಿಲ್ಕ್ ಸ್ಟಾರ್ಟಿಂಗ್ ಪ್ರೈಸ್ ಇದೆ 1000 13,050. ಕಲರ್ ಬೇಕು ಕಲರ್. ಪಂಚ್. ತುಯ್ಯನ ಕಾಕಾಜಿದ್ದ. ಆ ಸೈಡ್ ಬೋರ್ಡ್ ಪಂಚ್. ಬರುತ್ತೆ ಫ್ಯಾನ್ಸಿ ಬಾರ್ಡರ್ ಅಲ್ಲಿ. ಅಲ್ತುಲಗೆ ಒಂಜಿ. ಫೈನಲ್ ಏಕಲ್ಲ ಶಾಪಿಂಗ್ ಪೂರ ಆಂಡ್. ಒಂದು ಬ್ಯಾಗ್ ಪೂರ ತೊಟ್ಟೆ. ಜಾಸ್ತಿ ವಿಡಿಯೋ ಮಲ್ಪರ ಇದ್ದೆ ಪಂಡ ಐಫೋನು ಅಣ್ಣನ ಎಲ್ಲ ಆಂಡ್ರಾಯ್ಡ್ ಫೋನ್ ಆತ ಕ್ಲಿಯರ್ ಬರ್ತದೆ. ಸೊ ಯಾನ್ ವಿಡಿಯೋ ಜಾಸ್ತಿ ಬಂದು ನನ್ನ ಅಣ್ಣನ ಹೋಟೆಲ್ ವಿಡಿಯೋ ಬಂತು. ಚಿಕ್ಕಪೇಟೆ, ಚಿಕ್ಕಪೇಟೆ ಉಳಿದ ಕಡೆ ಫುಲ್ ಫ್ರೂಟ್ಸ್ ದಪುರು. The ಪಿಯಾಂಚು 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 ಪುಲ್ಪು ನನಗೆ.